ನರೆ ತಿನ್ನೊಂದುಲ್ಲೆರ್ ಮಾತ್ರ. ಓಪನ್ ಆಲ್ಪುಜಿ ಇಂಚ ಕಲ್ಲರ್. ನೆಡ್ಲ ಬೊಲ್ದು ತಿಕ್ಕೊಡಿಗೆ ಬಾರ್ ಲಾಯ್ಕ್ ಆಪುಂಡು ಬೈತ್ ತನಗ ಇಂಚ ಕ್ಲೀನ್ ಆಲ್ಪೊಡು. ಓಪನ್ ಆಲ್ಪುಜಿ ಇಂಚ ಕಲ್ಲರ್. ನೆಡ್ಲ ಬೊಲ್ದು ತಿಕ್ಕೊಡಿಗೆ ಬಾರ್ ಲಾಯ್ಕ್ ಆಪುಂಡು ಬೈತ್ ತನಗ ಇಂಚ ಕ್ಲೀನ್ ಆಲ್ಪೊಡು. ಬಾಬುಲ ತಿನ್ನೊಂದುಲ್ಲೆ. ಏನಂಬೆ ಅವು? ನರೆ. ಹಾ? ನರೆ? ನರೆ ನರೆ. ಉಂದು ಇಮೇರ್ಲದುಲ್ಲ ವೈಪೇರು. ನಿಮಗೆ ನರೆ ಪಂಡ ಆತ್ ಇಷ್ಟನಾ ಮಾರ್ರೆ? ಎಂಕಲ ಇಷ್ಟ ಮಸ್ತ್ ಪಂಡ ಎಂಕ್ ತಿಂದುದು ಗೊತ್ತು. ಗೈಸ್ ಎಂಚೊಲ್ಲರು ಇನ್ನಿ ನರೆ ಬೇಯ್ಪಾಗ ನರೆ ಬೇಯ್ಪದು ನರೆ ಎಂಚುಂಡು ಫಸ್ಟ್ಗೆ ನರೆ ಎಂಚುಂಡು ತೂದು ಲಾಯ್ ಕ್ಲೀನ್ ಮಲ್ತದು ಬೇಯ್ಪದಕ್ಕೆ ಎಂಚ ರುಚಿ ಉಂಡು ತುಕ ಗೈಸ್ ತಿನ್ಪುನಲ ತೋಜಪ್ಪ ಬೇನೆ ಬೊಕ್ಕ ಎಂಚ ತಿನ್ಪುನ ಪಂದು ಕೊರ್ಪೇನು ಬಾರಿ ಟೇಸ್ಟ್ ಆಪುಂಡು. ಬೊಕ್ಕ ಎಂಕ್ಲ್ನ ಅಜ್ಜಿ ಪೂರ ಇಪ್ಪುನಗ ಉಂಡಾತ ನರೆ ಒಕ್ಕುದು ಎಂಕ್ಲೆ ಬೇಯ್ಪದು ಕೊರೊಂದು ಇತ್ತೆರ್ ಅಂಚಾದ್ ಎಂಕ್ಲೆ ನರೆ ತಿಂದುದು ಗೊತ್ತುಂಡು. ಕೆಲದಕ್ಲು ನರೆ ತಿಂದುಲ ಗೊತ್ತಿಪ್ಪರೆ ಇಜ್ಜಿ ಪಂಡ ಎಡ್ಡೆ ಆಪುಜಿ ಪಂಡದು ನರೆ ತಿನಂದೆಲ್ಲ ಕುಲ್ಲುದು ಇಪ್ಪರು ಪಂಡ ಗುಡ್ಡೆಡ್ ಪೂರ ಜಾಸ್ತಿ ನರೆ. ಓಕೆನ ಗೈಸ್ ಬಲಿ ತೂವೊಂದು ಬರ್ಕ. ಇಷ್ಟ ಆಂಡ ಬತ್ತಿನತೆ ಲೈಕ್ ಕೊರ್ಲೆ. ನೀನೆ ನರೇನಾ ಮಾಮಿ ನರೇನ ಅಂತಂದುಲ್ಲೆರ್ ಹಾಕ್ತಿರ್ಲಿಯಾ? ನರೆ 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 ತಗೋ ಪಿಂಚಿ ಬಿಲ. ನಾಳೆ ನಾಳೆ ನರೆ ನಂಚ ಕ್ಲೀನ್ ಅನ್ಪೋಡು ನರೇನು. ನರೆ ನರೆ. ಗೈಸ್ ಅಂಚ ಕ್ಲೀನ್ ಅಂತಂದ್ಲೇರು ಮಾಮಿ. ಗೊತ್ತುಂಡು ಕಾರ್ಡ್ ಇತ್ತಿನಾಗ ಅತ್ತ. ಅಲ್ಲ ಮಾಮಿಗೆ ಪಂಪುನ ಕಾರ್ಡ್ ಇತ್ತಿನಾಗ್ಲೆ ಗೊತ್ತುಂಡು ಒಂದು ಊರ್ದಾಗ್ಲೆ ತಿಂದೆ ಗೊತ್ತಿಪ್ಪ. ಗೊತ್ತುಂಡು. ಹೆಂಗ್ ಗೊತ್ತುಂಡು? ಅಣ್ಣ ಹೆಂಗ್ ಗೊತ್ತುಂಡು? ಅಜ್ಜಿ ಇಲ್ಲ ಇಪ್ಪುನಾಗ ಎಂಗ್ಲಿಗ್ ಕರ್ತು ಕೊರ್ ನಿಂತಾರೆ ಅಲ್ಪ ಇಲ್ಲ ಅಲ್ಪ ರಾಸಿ ಇತ್ತುಂಡೆ. ತಿನ್ನಂದಾಕ್ಲೆ ಗೊತ್ತಿಲ್ಲ ಇಪ್ಪಂದು ಎಡ್ಡೆ. ಅಪ್ಪು ಗೊತ್ತಿಪ್ಪಂದು ನಿಕ್ ಗೊತ್ತುನ ಬಾಬಾ? ಗೊತ್ತು ಜದೆ ನಿಕ್ ಗೊತ್ತು ತಿಂದಿದ್ದು. ಪುಚ್ಚೆ ಮೀನು ಎಣ್ಣಿದುಂಡು ಅವು ಮೀನು ಹತ್ತು ನರೆ ಇಂಚ ಪೂರ ಕ್ಲೀನ್ ಅಂತ ನೋಡು. ಗೈಸ್ ನರೆ ನರೆ ಮಂಚ ಕಂಚ ಬಾಲ್ದಿ ಪಾಡ್ದಿತ್ತಲಿ ಅಂಚ ಪೂರ ಕ್ಲೀನ್ ಅನ್ಪೋಡು. ಮಾಮಿ ಕ್ಲೀನ್ ಅಂತ ಒಂದುಲ್ಲೆರ್. ಅಂಚ ಪೂರ ಕ್ಲೀನ್ ಅನ್ಪೋಡು. ರೆಡಿ ಮಲ್ತೆ ಚ ಕ್ಲೀನ್ ಮಲ್ತೊಂದುಲ್ಲೆರ್ ಮೂಲು ಕ್ಲೀನ್ ಮಲ್ತಾಂಡಿತ್ತು. ಉಂದು ಕ್ಲೀನ್ ಮಲ್ತ ರಡ್ಡು ಚೊಂಬು ನೀರು ನೀರುಲ ಉಪ್ಪುಲ ಪಾಡ್ದು ಬೇಯರ್ ದೀಕ ತುಲೆ. ಕೆಲದಕ್ಲೆ ನರೆ ಪಂಡ ಏನಂದೆ ಗೊತ್ತಿಪ್ಪಂತುಲೆ ಇಂಚ ಇಪ್ಪುಂಡು ನರೆ ಬಾರಿ ಎಡ್ಡೆ ದುಂಬು ಪೂರ ಜಾಸ್ತಿ ನರೆ ಗರ್ತುದು ತಿನ್ನೊಂದಿತ್ತೆರಿಗೆ ಇತ್ತದಕ್ಲೆ ನರೆ ಪಂಡ ದಾದಂದೆ ಗೊತ್ತುಜ್ಜಿ ಗೈಸ್ ತುಲೆ. ಬೇಯರ್ ದೀಯ ನರೆ ತುಲೆ ಗೈಸ್ ಉಚ್ಚಲ್ ದಿಕ್ಕ ಬೇಯಡ್. ಬೀದುಜ ಬೀದುಜಿಗೆ ನರೆ ಬಾಯ್ ಕಲರ್ ಬೀದುಜ್ ಬಾಬಾ ಬೇಯಡ್. ದೆತ್ತೊಂದುಲ್ಲೆರ್ ತುಲೆ ಇಂಚ ಕ್ಲೀನ್ ಅನ್ಪೋಡು ಎಂಚುಂಡು ಕಲರ್. ಉಂಡು ಉಂಡು ನಿಕ್ಲುಂಡು ನಿಕ್ಲುಂಡು ಎಂಕ್ಲುಂಡವೇ ಇಲ್ಲಿ. ಹಾಂ ನಾನು ಅಗ್ಗಿದು ಉಬ್ಬಿಡು ದಿಂಗರವಲ್ಲಿ. ಹಾಂ ಅಂತಲಿ ಅಂಚ ಅಂಚ ತಿನ್ನೋಡು ಮೆಲ್ಲದಿಲ್ಲವೇ ಜಾಗ್ರತೆ ಬೆಚ್ಚುಂಡು. ಬೇತರ್ ಇಂಚ ಕಲರ್ ಒಂದು ಪೂರ ತಿನ್ನಾಗ ದೆಪ್ಪೋಡು. ಓಹೋ ಸೂಪರ್ ಆಪುಂಡು. ಎಂಚ ತಿನ್ಪುನಂತ ತೂಕ ಗೈಸ್ ಇಂಚ ತಿನ್ಪುನಂತ ಜಪ್ಪವ್ಯಾನ ಬೆಚ್ಚ ಬೆಚ್ಚುಂಡು. ನರೆ ತಿನ್ನೊಂದುಲ್ಲೆರ್ ಮಾತ್ರ. ಇಂಚ ಓಪನ್ ಆಲ್ಪುಜಿ ಇಂಚ ಉಂಡು ಕಲ್ಲರ್. ನೆಡ್ಲ ಬೊಲ್ದು ತಿಕ್ಕೋಡಿಗೆ ಬಾರ್ ರಾಯ್ಗೆ ಅಪ್ಪನಿಗೆ ಬೇಯ್ತು ತನಗ ಕೊಂಚ ಕ್ಲೀನ್ ಅಲ್ಪೋಡು ಬಾಬುಲ ತಿನ್ನೋದ್ರಲ್ಲಿ. ಏನಬೇವು? ನರೆ. ಹಾ, ಅದೇ. ನರೆ ನರೆ. ಇಮೇರ್ಲದಿಲ್ಲ ವೈಫ್ ಪೇರು. ನರೆ ಬಂಡ ಆತ ಇಷ್ಟನಾ ಮಾರ್ರೆ? ಎಂಕಲ್ ಇಷ್ಟ ಮಸ್ತ್ ನರೆ ಪಂಡ. ಎಂಕ ತಿಂದದ್ದು ಗೊತ್ತು. ಅರ್ಧ ಜಾಸ್ತಿ ಹ್ಞೂ. ಸಾಮಾದಿನ ಪಲ ಅಂದ ನರೆ ತಲೆ ಕನೆಲ್ಲಲ್ಲ. ಚಿಕನ್ ಪುಂಡು ಶೋಕ. ಅಪ್ಪೆ ತಿಂದಂಚಿನ ಇನ್ಪುನು. ಅಪ್ಪನಿಗೆ ತಿನ್ನಾರ ಗೊತ್ತು ಜಾವು ಒಟ್ಟಾರೆ ತಿನ್ಪೈ. ಏರ್ ಪೂರ ನರೆ ತಿಂತಾರು, ಕಮೆಂಟ್ ಮಾಡ್ಲೇವೆ. ಇದು ನೋಡ್ದೆ. ಏರ್ ಪೂರ ನರೆ ತಿಂತಾರು? ಮೊಗಲು ನರೆ ತಿನ್ನೊಂದಿಲ್ಲ. ಗೊತ್ತಿಪ್ಪ ಅಂದೇರೆ ನರೆ ಬಂಡ. ಕೆಲವು ಜನ ಗೊತ್ತಿಪ್ಪು, ಕೆಲವು ಜನ ಗೊತ್ತಿಪ್ಪ ಅಂದು. ಏನೋ ಇಲ್ಲ ಎರಡಂಡಲ್ಲ ನರೆ ಬಂಡದ ಹೋಗುಂದು ಒಟ್ಟಾಸ್ ಗರ್ತ ತಿನ್ನೋಚು. ಹೋಯ್ತು ಹೋಯ್ತು, ಬೇಗ ತಿನ್ನೋತಿ ಮಾರೇರೆ. ಮಾಮಿಲ್ ಬಂದು ಹೋಯ್ತದೆ, ಬೇಗ ತಿನ್ನಲ್ಲ. ಎಂಕ್ಲೆ ಗೊತ್ತು ಬೋಡಂಡಿದೆ ಬಾಳೆ. ನಿಗಲ್ ತಿಂದಾರು, ನಗಲ್ ತಿನ್ನಾರ ಅಡ್ಡಿ ಇಲ್ಲ ಇರ್ಪುರ ಅಲ್ಪ. ಇತ್ತು ಪೂರ ತಿನ್ಪುಜರು ಒಂಜಿಯ. ಓಕೆ. ಮಾಮಿ ಗತ್ತುವರ್ ಪೆರ್ಗೆಯ. ಗೊತ್ತು ಕೂಡ ಯಾರಾಗದು. ಇಂದ ಆತ್ಲ ಹಾಕೊಂಡ. ಆತ ಟೇಸ್ಟ್ ಅಪ್ ಬಟ್ಟಾಳು ಪಾಡ್ದು ಕೊಟ್ಟು ಗ್ಲೋ ಅಂತ. ಒಂಜಿ ಬಟ್ಟಲು ಮೂರು ಜನ ಸುತ್ತ ಕುಲ್ದೇರು. ಕೂಟು ಕುಟುಂಬ. ನೀ ಕೊಡ್ತೀಯಾ? ಯಾಂದಿನ ಪೂಜೆ. ಸುನ್ನಟ್ ಪೂವ ಪೂಜೆ ತೂವರ ಮಾತ್ರ ಇಂಚ ಬಾರಿ ಪುರ್ಲು ಉಂಡು. ರಡ್ಡು ಗಿಡ ಕೊನತೀನಿ, ಮಸ್ತ್ ಆತು ನಿತ್ತೆ. ಕಾಪರ ಪುಚ್ಚುಲ್ಲು ಬಲೆ ಪೊಯ್, ದೊಡ್ಡ ಕಾಪರ ಪುಚ್ಚುಲ್ಲು ಬಲೆ ಪೊಯ್. ಹಾಂ, ಬಾಬುಂಡು. ಹಾಂ, ಬಾಬುಂಡೆ. ಓ ಬಾಬಾ ಕೊರ್ಪೊಲಾಲು ಬಾಬಾ.